ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನ್ ಕಿಚನ್. ಮಾತ್ರ ನಮಸ್ಕಾರ. ಇನಿ ಮನ್ಪುಗ ಗಿಂಡಲ್ದೊಂಜಿ ಇಡ್ಲಿ ರೆಡ್ ಕೆಜಿ ಬಳಂತೆ ಎದುರು ಬಳಂತೆ ಬೊಕ್ಕ ಅರ್ಧ ಕೆಜಿ ಉರ್ದು ನೀರು ಪಾಡ್ಗತ್ತೆ ಇತ್ತೆ ನೇನು ನಮ್ಮ 4 ಗಂಟೆದ ಕೊಡ್ತು ಬಾಯಿ ಮುಚ್ಚಿದ್ದು ದೀಕ ಬೊಕ್ಕ ಗ್ರೈಂಡ್ ಮಾಡ್ತೀವಿ. 4 ಗಂಟೆದ ಕೊಡ್ತು ಉರ್ದು ಬದುಲ್ಲು ತೊಲೆ ನಮ್ಮ ಗ್ರೈಂಡರ್ ಪಾಡ್ಗ అయితే గ్రైండర్ పాడగలమా. సన్నాడు ఆకుమలుపుగా వందెప్పుగా అయితే అవే నెక్ అరి పాడగలమా. ಈತಿಯಾವು ಒಂಥರ ನೈಸ್ ಇರವಲ್ಲಿ ಒಂಥರ ನಿಂಗಲ್ ತಿಕ್ಕೋಡು ನಾಲ್ಕು ಅಂತ ಬಂದಾರೆ ದಿಕ್ಕ ನೆಕ್ಕಿತ್ತೆ ರುಚಿಗೆ ತಕ್ಕ ಉಪ್ಪು ಮಾಡುಗ ಮತ್ತೆ ಎರಡು ಚಮಚ ಸಕ್ಕರೆ ಅಡ್ಗ ಮತ್ತೆ ಕಲ್ದಕ್ಕೆ ನೀರನ್ನ ಐಕ ಪಾಡ್ದು ಬಂದಾರೆ ದಿಕ್ಕ ಸರಿ ಇಂಚ ಮಿಕ್ಸ್ ಅಂತ ದಿಕ್ಕ ಸರಿ ಚಾಕೋಡು ಬಂದ ಸರಿ ಶೋಕ್ ಬರ್ಕೊಂಡು ಇತ್ತೆ ಬಂದಾಂಡು ಇಂತ ಮುಚ್ಚಳ ಮುಚ್ಚಿದ್ದು ನಮ್ಮ ಕಾಡು ಇಡ್ಲಿ ಮಾಡಿಪ್ಪುಗ ಮುಚ್ಚಳ ದಿಕ್ಕುಗ ಬಂದ ಬೈದ ತುಕ್ಕ ಬಂದ ಬೈದ ಎಲ್ಲ ಗಟ್ಟಿ ಆತುಂಡು ಮೈಪು ಐತೆ ಒಂಜಿ ತೊಂದರ್ದಿತ್ತ ಬೆಚ್ಚಾರೆ ಐತೆ ಇಡ್ಲಿದ ಬಾಜಂದಿ ಕೈಕ್ ಸರಿ ಐತೆ ಚಿಕ್ಕಲಾಡದ ಮೈಪು ಎಂಜನೆ ಮೈತದು ನಿಂಗೆ ದೀಕ ಮಿರೋನ್ ಈತ ಮಿತ್ತೊಂದು ಮಿರೋನ್ ಇಲ್ಲಿ ಅಟ್ಟಿದೀಕ ಒಂದು ಇತ್ತೆ ಆಡು ಇತ್ತೆ 30 ನಿಮಿಷ ಬೇಯೋಡು ಅರ್ಧ ಗಂಟೆ ದಯಮಾಡ ಮಿತ್ತು ಮಿತ್ತು ಮೂಜಿ ಅಟ್ಟಿಂಡು ಅಂಚೆ ಬೇಯೋಡು ಸರಿ ನಮ್ಮ ಬೇಯ್ಕೊಂಡು ಗ್ಯಾಸ್ ಆಫ್ ಮಾಡ್ತದೆ. ತೊಲೆ ಫ್ರೆಂಡ್ಸ್ ಇದು ರೆಡಿ ಆತುಂಡು ಇಡ್ಲಿ ತಟ್ಟೆದ ಇಡ್ಲಿ ಗಿಂಡಾಳು ಮೈತಿನ ಮಸ್ತ್ ಟೇಸ್ಟಿ ಆದ ಉಪ್ಪುಂಡು ತೊಲೆ ಐತೆ ಏತ್ ಸಾಫ್ಟ್ ಉಂಡು. ಓಕೆ ಫ್ರೆಂಡ್ಸ್, ಇಂದು ಕೆಂಪು ಮುಂಚೆ ಚಟ್ನಿಲ ಇಡ್ಲಿ ಎಡ್ಡೆ ಮಸ್ತ್ ಟೇಸ್ಟಿ ಆದ ಉಪ್ಪುಂಡು. ಈ ವಿಡಿಯೋ ನಿಕ್ಲೆ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಪಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ನಿಕ್ಕಲವರ ಟ್ರೈ ಮನ್ಪ್ಲೆ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.